ಯಾನ್ ಮನೋಹರ ಪಂಬದೆ ಗಂಧಕಾಡು ಇಲ್ಲು ನೇಮ ಕಟ್ಟುನ ಎನ್ನ ಕುಲ ಕಸಬು ಗಗ್ಗರದ ವಿಷಯಗಳು ಪನೋಡಂಡ ಐನ್ ತೆರಿಯರೆ ಬಾರಿ ಅಸಾಧ್ಯ ಉಂಟು ಪಂಡ ಎಂಕಲ ಆತು ಗೊತ್ತುಜಿ ಆ ಗಗ್ಗರದ ಮಹಿಮೇನು ಅಸರ ಏತು ವರ್ಷ ಅವು ಬಂದು ಚಿತ್ರ ಐತದ ಲೇಖನಲ್ಲಜ್ಜಿ ಅಂಚ ಆತ್ಪನಾಗ ಈಗಲ ಅಜ್ಜೇರು ಕೊರಗಾಯನೆ ತ್ಯಾಂಪ ಪಂಬದ ಸಜಿಪನ ಅಡ್ಡು ಆರು ಕಟೊಂತೇರು ಅರೆಗ್ಲ ಅರ್ನ ಪಿಜ್ಜೇರು ಅರ್ನ ಅಮ್ಮೇರು ಕೊಡ್ತು ಚಿತ್ತನ ಗಗ್ಗರವು ಇತ್ತನ ಗಗ್ಗರವು ಅಂಚ ಅರ್ನ ಅಜ್ಜರ್ನ ಮಲ್ಲಜ್ಜರ್ನ ಕಾಲ ಕರೀದುಕೊಂಡು ಐದು ಬೊಕ್ಕ ಕೊರಗಾಯನೆ ತ್ಯಾಂಪಿ ಆರು ಮಲ್ತೊಂತೇರು ಅವೇ ಇರ್ನೂದು ಚಿಲ್ಲರ ವರ್ಷ ಅವು ಪಂಡು ಚಿತ್ತನ ಅಮ್ಮೇರು ಪಂಡು ಅಂತೇರು ಈ ಗಗ್ಗರವು 200 ವರ್ಷದ ಮಾತು ಪಂಡು ನೆಕ್ ಆದುಪ್ಪುಂಡು ಅಂಚ ಆತ್ಮನ ಇಂಕ್ಲಾತ್ ಐ ಅನುಭವಜ್ಜಿ ಪಂಡ ಇತ್ತೆ ಅಂಚೆನೆ ಉಂಡವು ಐನು ತೂಣಾಗ ಮಾತ್ರ 200 ವರ್ಷದ ಕರಿದುಪ್ಪು ಪಂಡು ಚಿತ್ತನ ಅನುಭವ ಇದು ಪೇರು ಕಂಚಿದ ಗಗ್ಗರ ಕಂಚಿ ಬೆತ್ತ ಪೇರು ಕಂಚಿಂದು ಇದು ಪೇರಂಚಂಡು ಎಲ್ಲ ನೆಟ್ಟದಿನ ತಾನಿ ನೆನೆ ವರ್ಷೋಗು 2-3 ಸರ್ತಿ ದಿಕ್ಕ್ಯದ ಅಂಚನೆ ನಿತ್ಯ ಕಾಣೆ ಬೈಯಾಡು ಹೂ ಪೂಜನೆ ಹಾಕೊಂಡು ಅವತ್ತೊಂದು ನೇಮಪ್ಪನಾಗ నేను ನಿತ್ಯಲ ದೇಕದು ನೆಕ್ಕ ಅಡ್ಡ ಹೋಗುದು ಕೈ ಮುಕ್ಕಿದ್ದು ಕಾಂಡೆ ನಂದಾದೀಪ ಪತ್ತದು ಧೂಪದ ಉದ್ಬತ್ತಿದ ಲೋಪಂದ ಉಗೇನ ಕೊಡುದು ನಿತ್ಯ ಕಟ್ಟೆಲೆ ಇಂಕಲು ಇದಾಗಿ ನೇಮ ಹೋಗು ಚಿತ್ರ ಕೊಡ್ತು ಅಂಚಿನ ಮನದಾನಿ ಕಾಂಡೆ ಬತ್ತದು ನೇಮದ ಊಟಕ್ಕೆ ಚಿತ್ರನ ಪರಿಮಾಣ ಕೂತ ಪಿಂಗಾರದ ಹೆಸರು ನೆಕ್ಕದಿದ್ದು ಅಂಚಿನ ಮನದಾನಿ ಕಾಂಡೆಲ್ಲ ಹೂ ಪೂಜನೆ ಮಾಡ್ತಾರೆ ವರ್ಷಭದ್ರ 6 ತಿಂಗಳ ನೆಕ್ ಪೂ ಪೂಜನೆ ಕಾಣೆ ಬೈಯಾಡು ನಿತ್ಯೋಡು ದೇವರಿಗೆ ಇಂಚಾಪುನ ಅಂಚೆನೆ ಪೂ ಪೂಜನೆ ಮಲ್ಕೊಂಡು ಅಂಚೆನೆ ನಟ್ಟೆ ಆನೆ ಪೊಣ್ಣು ಬಂದು ಚಿತ್ತನ ರಡ್ಡುಂಡು ಬಲತ್ತಕಾರಗೆ ಪೊಣ್ಣ ಗಗ್ಗರ ತತ್ತಕಾರಗೆ ಆನೆ ಗಗ್ಗರ ಬಂದು ಚಿತ್ರ ಈ ಪೇರು ಕಂಚಿದ ಗಗ್ಗರ ನೆಟ್ಟೆ ಆನೆ ಪೊಣ್ಣು ಬಂದು ಚಿತ್ತನ ರಡ್ಡುಂಡು ಗಗ್ಗರ ಪಂಪು ನಾವು ದೈವದ ಅವು ಪಂಡ ಭಾರಿ ಪುರಾತನದ ಇತಿಹಾಸದ ಗಗ್ಗರ ಅವತ್ತಂದೆ ಕಂಚಿ ತಾಮ್ರ ಅಂದತ್ತು ಅವು ಪೇರು ಕಂಚಿ ಅಂತೀರ ಗಗ್ಗರ ಭಾರಿ ಇತಿಹಾಸಡು ಬೈದಿಂಚಿನ ಗಗ್ಗರ ಎಂಕ್ಲನ ಅಜ್ಜೇರು ನಾವು ಅಜ್ಜೇರು ಪಂಡ ಎಂಕ್ಲನ ತಲಿಪ ನಾಡು ಮೂರು ದೈವಂಗುಲು ಮುಂಚೆ 4-5 ಚಾಕಿರಿ ಮಾಡ್ತೊಂತನಾರ ಭಾರಿ ಪುರಾತನದ ಅರೆ ಕಮ್ಮಿಡ್ಲ ಒಂಜಿ ಸ್ವಲ್ಪ ವರ್ಷ ಮಟ್ಟ ಕರಿದಿತ್ತು ಅಂಚೆ ಆ ಪುರತುಡು ಗಂಧಕಾಡ ಗಿಡಗೆ ಪೊದು ಸಂಬಂಧ ಪಡೋದು ದಾಮಣ ಮಗಿ ಮಾಧವ ಅಂಬದ ಒಂದು ಅರೆಗೆ ನೇಮದಲ್ಲಿ ಕಸಬ್ ಮಲ್ತೊಂತೇರು ಅಂಚೆ ಮದ್ಮೇದ ಪುರತುಡು ಆರೆ ಎಂಕ್ಲನ ಅಜ್ಜೇರು ಅರ್ನ ತಮ್ಮಲೆ ಅಮ್ಮನ ಅಮ್ಮೇರು ಕೈ ಏರ್ದು ಈ ಗಗ್ಗರನ್ನು ಕಟ್ಲಕ್ಕನೋದು ಈ ಎಡ್ಡಾಪ ಮನ್ಪು ಚಿತ್ರ ನುಡಿನಿ ಕೊರಿಯರು ಅವೇ ಪ್ರಕಾರ ಅಮ್ಮೇರು ಕಂತೇರು ಐನು ಎತೇ ವರ್ಷ ಕಟ್ಟದಿತ್ತೇರು ಗಗ್ಗರನ್ನು ಅಮ್ಮೇರೆಗೆ ಒಂದು 7 ವರ್ಷ ಮಟ್ಟ ಪ್ರಾಯ ಆದಿತ್ತು ಆ ಪೊರ್ತುಗುಲ ಇನ್ನು ಒಂಜಿ ಕೊಡಿ ಕೊಣೋದು ಅಂಚೆನೆ ದಿಯರ ಬಲ್ಲಿ ಬಂದದ್ದು ಕಟ್ಟುವಂತೀರು ಅಂಚೆನೆ ದೈವದ ಚಾಕಿರಿ ಮಾತು ಅವೇ ಪೇರು ಕಂಚಿದು ಭಾರಿ ಪುರಾತನದ ಭಾರಿ ಆಯದ ಗಗ್ಗರವು ಆನೆ ಪೊಣ್ಣ ಗಂಪು ಚಿತ್ತನ ರಡ್ಲ ಉಂಡಾಯಿತು ಸ್ವರ ಅಂಚ ಉಂಡು ಆನನ ಸ್ವರಲ ಉಂಡು ಪೊಣ್ಣನ ಸ್ವರಲ ಉಂಡು ಭಾರಿ ಪಿರಾಕದ ಗಗ್ಗರ ಭಾರಿ ಕಾರ್ಣಿಕದಲ್ಲ ಪಂಡ ಅಂಚನೆ ಆ ಗಗ್ಗರದ ಶಬ್ದ ಇಡೀ ಊರು ಮಾಗಣೆ ಗ್ರಾಮಡು ಇಂಚಿನ ಬರ್ಪುನ ದೂರಿತ ಎತ್ತನಲ್ಲ ಆ ಗಗ್ಗರದ ಶಬ್ದೋಡು ದೂರ ಸಾರಿ ಆಪುಣು ಪಂಡು ಚಿತ್ತನ ಎಂಕ್ಲನ ಗುರುವಾಯಿಂಚಿನ ಅಮ್ಮೇರು ಪಂಡು ಅಂತೀರು ಗಗ್ಗರದ ಶಬ್ದ ಓಡೆ ಮುಟ್ಟಕ್ಕೆ ಏನುಂಡ ಅಲ್ಪ ವಾವಂಚಿತ ಘಟನೆ ದುರ್ಘಟನೆ ಕಷ್ಟ ಅತ್ತನ ಮಾತು ದೂರ ಆಪುಣು ಪಂಡು ಚಿತ್ತನ ನಂಬಲಿಗೆ ದೈವದ ನಡೀಟು ಅಂಚನೆ ಐನು ಕಟೊಂದು ಇತ್ತೇರು 5 ಪಕ್ಕ ಅಮ್ಮೇರಿಗೆ ಪ್ರಾಯ 5 ಪಕ್ಕ ಇಂಕ್ ಐನು ಕೈಯೇರು ಕೊರಿಯೇರು ಆ ಗಗ್ಗರನ್ನು ಕಂದತ್ತೆ ಮನೆಟ್ಟು ಮರತ ಮನೆಟ್ಟು ದೀದು ದೇವರಿಗೆ ಇಂಚ ನಿತ್ಯ ಪೂಜೆ ಮಲ್ಪುಣ ದೀಪ ಧೂಪ ಕೊರ್ಪುಣ ಅವೇ ಪ್ರಕಾರ ಐನ ಆತೆ ಶುದ್ಧಾಚಾರ ದೆಕ್ಕದು ಐಕೊಂಜೆ ಸಲ ಪೂದೀದು ಕೇಪುಲ ಪೂವ ದೀದು ನಿತ್ಯ ದೇವರಿಗೆ ಇಂಚ ಕಾಂಡೆ ಬೈಯಾಡು ಪೂ ಪೂಜೆ ಮಲ್ಪುಣ ಅವೇ ಪ್ರಕಾರ ಇನಿತಾದಿನ ಒಕ್ಲ ಮಲ್ತೋದು ಅಂಚಿತ್ರ ಪ್ರಾಮುಖ್ಯದ ಗಗ್ಗರ ಐನು ಅಂಚ ಆತ ಸುಲಭಡು ಮುಟ್ಟಿಯರ್ಲಜ್ಜಿ ಓಡೆ ನೇಮೋ ಪೋಪುಂಡ ಅರಸು ದೈವಗಳಿಗೆ ಮಾತ್ರ
అయిన కట్టువాను నువ్వే ಗಾಂಧಿನಗರಡು ಮಾಡ್ದಾಡಿ ಗುಟ್ಟೇಡು ವರ್ಷೋಗಿ ವರ అయిನ ಕಟ್ಟುಡಿ అయిನ ವರ್ಷೋಗಿ ವರ ಕಟ್ಟದು ಅಂಚನೆ ನೀತಿ ನಿರ್ಮಾಣ ಕೊಂದದ್ದು ದೆಕ್ಕದು అయిನ ಶುದ್ಧ ಮಲ್ತದ್ದು ಐಕೆ ಕದ್ರ ದೇವರನ ಕೆರೆತ ಗೋಮುಖದ ನೀರನ್ನು ತಲ್ತದ್ದು అయిನ ಅಂಚನೆ ಗಂಧ ಪೂಜಿದು ಅಂಚನೆ ಕೂಡ ಅಂಚನೆ ಕೊಂದದ್ದು ದೀಪನು ದೀದು ಪರ್ಬ ಅಷ್ಟೇಮಿ ಅಂಚನೆ ನೇಮದಾಡೆ ಪೋಪುಂಚಿತ ಕೊಡ್ತುಡು అయిನ ನೀತಿ ನಿರ್ಮಾಣ ದೆಕ್ಕದು ಅಂಚನೆ ಕೊಂದದ್ದು ಚಾವಡ್ಡಿ ಎತ್ತಾವು ಮೂಲೆ ದೀದು ಪೂಜೆ ಮಾಡ್ಕೊಂಡು ಭಾರಿ ಪನ್ನಂಡ ಇತಿಹಾಸ ಪನ್ನಂಡ ಅವು 200 ಚಿಲ್ಲರ ವರ್ಷದ ಇತಿಹಾಸ ಅಂದ ಆ ಗಗ್ಗರು ಎನಿಕಲ ಅಂಚನೆ ಆತೆ ಪೊರ್ಲುಂಡು ಅವು ದೆಕ್ಕನಾತ್ ಪೊರ್ಲು ಬರ್ಪುಂಡು ಪೇರು ಕಂಚಿ ಬಂದು ಚಿತ್ರ ಗಗ್ಗರ ಅಂಚಿತ್ತನ ಕಲೆಗಾರ್ನಿಕದ ಗಗ್ಗರ ಅವು ಎನಿಕಲ ಉಂಡು ನನಗುಲ ಒಪ್ಪುನು ಬಂದು ಚಿತ್ರ ನಂಬಲಿ